ವರ ಪಾಶುಲ್ಲ ಎಂಡ ಕುರ್ಕುರೆ ನಟ್ಟೊಂದುಲ್ಲ ನಿನ್ನ ಕುರ್ಕುರೆ ಏರೆದು ಬೋಡಿಯ ಗಾಡಿ ಎನ್ನ ಲಕ್ಕೆ ಮಾತ ಬರ್ತಾನಮ್ಮ ಏ ಸಿಸ್ಸು ನಾನೇ ಮಂಡೆ ಚಾಡ್ದಾನೆ ಕುಲ್ದೀನಿ ಇವರ ಕುಲ್ಯ ಯಾನೇ ಎನ್ನ ಮಂಡೆ ಬೆಚ್ಚಡುಲ್ಲ ನಿನ್ನ ಮಂಡೆ ಬೆಚ್ಚ ದೂರ ಅನ್ಬೋಡ ದಾದ ಬನ್ನಿ ಎಂದೊಂದು ಐಡಿಯಾ ಯಾನ್ ಕೊಂಚ ಮ್ಯಾಜಿಕ್ ತೋಪ ಯಾನ್ ಇಂಜ ಮಂತೆ ಅವೆ ನೀ ಮಂತಡಾನ್ ತುಕ ದಾದ ನಿನ್ನ ಮ್ಯಾಜಿಕ್ ಪದನ್ ಯಾನಿತ್ತೆ ಒಂದೇನು ಪತ್ತೊಂದು ದಾದ ಮನ್ಪೆ ಅವಿನ ಈ ಲಮನ್ ಪೋಡು ಇಂಚ ಪದನ್ ಇಂಚಾನ್ ಎಂಚಿನ ಎಂದು ಮನ್ಪು ಮನ್ಪೆ ಇಂಚಾನ್ ಕೂಡ ಇಂಚಾನ್ ದಾದ ಅವೇನೆ ಪನ್ನೊಂದು ಲೆಕ್ಕ ನಿಂಚ ಫೂ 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 ಆ ಏತ್ ಬರ್ತೀಯಾ ಎಕಡೆ ದಿಂಚಿ ಕಾಲ್ ಬಂತಂದಲ್ಲ ನೀ ಕಾಲ್ ದೆಪ್ಪಡ್ದ ಈ ಕಾಲ್ ಮಂತನ ಬಗ ಮೊಬೈಲ್ ಗಾಡಿ ಡುಂಡಿಯಾ ಬಕ ಟ್ರಾಫಿಕ್ ಮಾರೆಯ ಶ್ಯಾ ಟ್ರಾಫಿಕ್ ಕರ್ಮ ಕಾತ್ ಬಚ್ಚಿನ ಹೋದನ ಈ ಬುಡಿಯ ಅಷ್ಟಮಿ ಗಮ್ಮತ ಮೂಡಮಂತರ ಮೂಡೆ ಮಂದಿಜಿಯ ಇಲ್ಲ ಏರ್ ಲೆಜ್ಜರಾತ ಐಕದಾಯ ಮಂಡೆ ಬೆಚ್ಚಯ್ಯ ನಿಕಲು ಮೂಡೆ ಮಂದಿ ಜರಿಂದ ಹೆಂಗು ಗೊತ್ತುಂಡು ಐಕ ಯಾನೆ ಪತೊಂದ್ ಬೈದ ಅಂದ ಮೂಡೆ ಪತೊಂದ ಇದಾನ ಬಲಯ್ಯ ಕೊರ್ಪೆ ಬಲ ಏತ್ ಎಡ್ಡೆ ಮಾರೆ ಪಾಪ ಎಂಕೋಸ್ಕರ ಮೂಡೆ ಪತೊಂದ ಇದ ಬಲಯ್ಯ ಹಾ ಬತ್ತೆ ಮೂಡೆ ಮೂಡೆ ನೆಜ್ಜಿ ಹಾ ಯಾನಿಕ್ ಮೂಡೆ ಕೊರ್ಪೆ ಪಂಡಿನಿ ಮೈತು ಕೊರ್ಪೆ ಪಂಡೆನಾ ಹಂಗೇನೆ ಬಂದಿನಿ ಮಾರೆ ಏ ಬ್ರೋ ಏ ಉಮ್ಮಿಲ್ ಬೊಕ್ಕ ಗಿಡಪ್ಯ ಎಲ್ಲೊಂದ್ ಜನ ಬರ್ಡೇ ಉಂಡಾತ ಎಂಕ್ ಆಪಲ್ ಫೋನ್ ಗಿಫ್ಟ್ ಕೊರ್ಪನ ತಪ್ಪುಲಾ ಬೊಚ್ಚಿ ಬಿಡು ನಿಕ್ ಬಂಗಾವ್ ಇಜಿಂಡ ಯಾನ್ ಪಂಡಿಲ್ಲ ಕೀಪ ನೋಡು ಪನ್ಪನ ಈ ವರ್ಲ್ಡ್ ಎನ್ನಾತ್ ಪೊರ್ಲು ದಪ್ಪನ ಏರ್ಲ ಇಜ್ಜರ್ ಅಂತ ಬನ್ನು ಪನ್ಪನ ಆಪಲ್ ಫೋನ್ ರೇಟ್ ಇದೆ ದಾಯ್ಗ್ಯಾ ಯಾನ ಆಪಲ್ ಫೋನ್ ಗಿಫ್ಟ್ ಕೊರ್ಪೆ ಈ ಪಂಡೆ ಯಾನ್ ಪೊರ್ಲು ಇಜ್ಜಿನ್ ಪನ್ಪನತ ಎಂದು ಸುಳ್ಳು ಬಂದು ಗೊತ್ತು ಅಬ್ಬಾ ಈಗ ಬಚ್ಚನ நடத்துது ಏ ಬ್ರೋ ಎಂಗ ಬಡಾ ಪುಂಡ್ಯ ಅಲ್ಲ ಅಲ್ಪ ಹೋಟೆಲ್ ಉಂಟು ಪೋಯ್ಯ ಹೋಟೆಲ್ ತೋದೆ ಬಡಾ ಹಾಕಿನ ಅಂದತ ಇಜ್ಜ ಎಂಗ ಎಕ್ಕಡ ನಿಂಚ ಬಡಾ ಪೋಯ್ಯ ಬಲ ಪೋಯ್ ಏ ದಾದ ಬಿಡು ಆರ್ಡರ್ ಮಾಡು ಈ ಆರ್ಡರ್ ಮಾಡ್ತೆ ಈ ಪನಿಯ ದಾದ ಬಿಡು ಮಸಾಲ ದೋಸೆ ಪನಿಯ ಮಸಾಲ ದೋಸೆ ಎಂಡತ್ತಿಯ ಅವನು ಮಸಾಲ ದೋಸೆ ಪನಿಯ ಅವಳು ಮಸಾಲ ದೋಸೆ ಈಗ ವೆಯ್ಟ್ ಆಡ ಪನ್ ಬನ್ನಿ ಅಂಚ ಸರಿ ಪಂಡ್ರೆ ಹಾಕ್ತೇನೆ ಮಸಾಲ ದೋಸೆ అవును ಮಸಾಲ ದೋಸೆ అవు ಕಲ್ಪವೆಲಿಕ್ ಬಿಲ್ ಬತ್ತಂಬಾರಡೆ ಸೀದಾ ಕೈದಕ್ಕರು ಓದ್ಯಾರ 500 ರೂಪಾಯಿ ಇಂತೂ ಎಲ್ಲ ಇತ್ತ ಖಾಲಿ ಮನ್ ಫೋನ್ ಸುಡೋಕು ಮೊಬೈಲ್ ದಕ್ಕ ಹೊಡೆದೋರ ಐತಿ ಈಗ ఓ నో ಏ ಬಿಲ್ಲು ಕೊರಿಯಾನ ನಿಂಡ ಏತ್ ಸಲ ಪನ್ಪಿನ್ ಬಿಲ್ಲು ಕೊರಡಿಸಿ ಬಂದು ನಿಕ್ಕು ಪಂಡ ಅರ್ಥನೇ ಆಪು ಜತ ಯಾವ ನಿನ್ನ ನಾಟಕ ಕುಂತಾವ್ಯ ಬಿಲ್ಲು ಯಾನ ಸಿಯ್ಯ ಕೊರ್ಮ ಯಾನ ಯಾನಿಂಚ ಕೊರ್ರಿ
ಯಾಕೆ 5 ಎಕರೆ ಬಿಟ್ಟು ನಿನ್ನ ಮೊಬೈಲ್ ಎಂದು ಕೊರ್ನಿಯಾ ಎನ್ನ ಮೊಬೈಲ್ ಕೊರ ಚಾನ್ಸ್ ಐತಿ ಎನ್ನ ಗೂಗಲ್ ಪೇ ನಂಬರ್ ನಿಂಗೆ ಗೊತ್ತು ಇನ್ನ ಗೂಗಲ್ ಪೇ ಕೊರ್ನತ್ ಮೊಬೈಲ್ ಕವರ್ಗುಲ ₹500 ದೀದಿತ್ತ ಅವೆಂದಿತ್ತು ಕೊರ್ನಿ